ಹಾಯ್ ನಮಸ್ತೆ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಹಾಯ್ ನಮಸ್ತೆ, ಯಾನ್ ಕಾಂಡೆಡ್ದಿಂಚಿ ವಿಡಿಯೋ ಸುರು ಮಲ್ಪುಗ ಬಂದು ಇನ್ನಿತ ಒಂಜಿ ಎಲ್ಲಿಯ ವಿಡಿಯೋ ಅಂಚಾದ ಫುಲ್ ವಾಚ್ ಮಲ್ಪಲೆ. ಮಸ್ತ್ ದಿನಡ್ ಬೊಕ್ಕ ಏನು ವ್ಲಾಗ್ ಮಲ್ತಂದುಲ್ಲೆ ಅಂಚನೆ ಇಂಕ್ ವ್ಲಾಗ್ ಮಲ್ಪರೆಗ್ಲ ಸಮಕಟ ಆವೊಂದಿಜ್ಜಿ. ಅಂಚ ಕೆಲವರ ಹೆಲ್ತ್ ಇಶ್ಯೂಸ್ ಅವೊಂದು ಪುರಾಂಡ್ ಅಂಚ ಇಂಗಕ್ಕೆ ಏನೊಂದಿತ್ತರ ವಿಡಿಯೋ ದಾನಿ ಬರ್ಪುಜೀರ್ನ ಅಂದ ಅಂಚ ಅದು ಮಲ್ತಂದುಲ್ಲೆ. ಒಂದು ಸಂಕ್ರಾಂತಿದ ದಿನದ ವಿಡಿಯೋ ಅಂಚ ಕಾಂಡೆ ಲಕ್ಕಿನಾಲ್ ಸ್ವೆಟರ್ ಪೂರ ಪಾಡ್ದು ಕವರ್ ಮಲ್ತೊಮ್ಮೆ ದಯಪನ್ನಗ ಸಿಮಾ ಜೋರುಂಡು ಎಂಕ್ ಸೀತ ತೆಮ್ಮ ಪೂರ ಜಾಸ್ತಿ ಆಪುಂಡು. ಅಂಚ ನಾರ್ಮಲ್ ಅವು ದಾಲ ವಿಷಯತ್ ಆಂಡಲ ನಮ್ಮ ಸೇಫ್ಟಿ ನಮ್ಮ ಮಲ್ತೊನಡು ಆಪುಂಡು. ನಮ್ಮ ಆರೋಗ್ಯ ಸರಿ ಇಜ್ಜಿನ್ ಜೆತ್ತಂಡ ನಮ್ಮ ಇಲ್ಲದಾಗ್ಲಿಕ್ಕೆ ದಾದ ಮಲ್ಪೊಲಿ ಅದೇ ಅಂಚ ಅದು ನಮ್ಮ ಪೊಂಜೋನಕುಲ್ ಆಯ್ನ ಆತ್ ಚಳಿಕ್ ಕವರ್ ಮಲ್ತೊಂದೆ ಬೇಲೆ ಮಲ್ತೊಂಡ ಎಡ್ಡೆ ಬಂದು ಅಂಚನೆ ಇನಿ ಕಾಂಡೆ ಯಾನ್ ಸಂಕ್ರಾಂತಿ ಐತಿ ಅಂಚದು ಸಂಕ್ರಾಂತಿದ ಲೆಕ್ಕೋಡು ಯಾನಿನಿ ತೆಕ್ಕರದ ಅಡ್ಡೆ ಅತ್ತಂಡ ಮಣ್ಣಿ ಒಂದೇನು ಮಲ್ಪುಗ ಬಂದು ಎನ್ನದೆ ಅಂಚದ ರಾತ್ರಿ ಅರಿನನೆ ತೀತೆ ಇತ್ತೆ ಅಂತ ತೆಕ್ಕರದ ಅಡ್ಡೆ ಎಂಚ ಮಲ್ಪುವೆ ಪನ್ಪಿನ ವಿಧಾನಲ ಈ ಒಂಜಿ ವಿಡಿಯೋ ನಿಗಲಕ್ಕೆ ತೆರಿಪಾವೆ. ಮಸ್ತ್ ಲಾಯ್ಕ್ ಆಪುಂಡು, ಮಸ್ತ್ ಸಾಫ್ಟ್ ಆಪುಂಡು. ನೆಡ್ದುಮ್ದ ವಿಡಿಯೋನು ಪಾಡ್ದೆ ತೂತು ಜರಡ ನನರ ತೂಲೆ ಈ ಒಂಜಿ ವಿಡಿಯೋಡು ತೆಕ್ಕರೆ ಒಂಜಿ ತೆಕ್ಕರನಿ ಅನ್ನ ಮೂಲು ಬೊಂಡು ದೊಟ್ಟೆ ಮೂರ್ದು ಪಾಡ್ದೆ ಬೊಂಡು ಪಾಂಡೆ ಎಡ್ಡೆ ಆಪುಂಡು ತಂಪ ಆಪುಂಡು ಕೂಡಲ. ಅಂಚನೆ ತೀಪೆಗ್ ಅನುಗುಣವಾದ ಬೆಲ್ಲ ಅಂಚನೆ ಕಾಲ್ ಚಮಚದ ಆತು ಯಾನೆ ಎಡ್ಡೆ ಮುಂಚಿ ಅಂಚನೆ 2-3 ಏಲಕ್ಕಿ ಅಂಚನೆ ಮೂಲು ಅರ್ಧ ಗಡಿತ ಆತು ಪಿರಿದಿನ ತಾರೈ ಅಂಚನೆ ರುಚಿಗೆ ದಕ್ಕ ಉಪ್ಪುಲ ಪಾಡೊಂದು ಯಾನ್ ಮೂಲು ರಾತ್ರಿ ಡನ ತೀತಿನಂಚಿನ 2 ಲೋಟದ ಆತು ಅರಿ ಒಂದೇನು ಮಾತ ಪಾಡ್ದು ಅಂತ ನೀರು ಪಾಡ್ದು ಸಣ್ಣ ಮಲ್ತದು ಕಡದು ಕನದೆ ಅಂಚ ಜಾಸ್ತಿ ದಪ್ಪ ಅವರೆಲ್ಲ ಬಲ್ಲಿ ಜಾಸ್ತಿ ಅಲ್ಪ ಅವರ ಬಲ್ಲಿ ಬಂದ ಜಾಸ್ತಿ ದಪ್ಪನ ಅವರ ಬಲ್ಲಿ ದಯಪನ್ನಾಗ ನಮಕ್ ಮಣ್ಣಿ ಉಂಡತಿ ಅವು ದಪ್ಪ ದಪ್ಪ ಆಪುಂಡು ಬೊಕ ತಿನ್ನಗಲ ಗಟ್ಟಿ ಕಲ್ಲುದಲ್ ಕಾಪುಂಡು. ಮತ್ತೆ ತೆಲುಪು ಇತ್ತನದಲ್ಲಿ ತೊಂದರೆ ಜಿತ್ತಲೆ ಈತ ತೆಲುಪು ಈತೆ ಬಟ್ಟಲ್ಗೆ ನೆಯ್ ಪಾಡ್ದು ಐಡ್ ಬೊಕ್ಕ ಯಾನ್ ಮೂಲು ಈ ಒಂಜಿ ಬಂಧನ ಪಾಡೊಂದುಲ್ಲೆ. ಅಂಚ ನನೊಂಜಿ ಬಟ್ಟಲ್ಗಲ ನೆಯ್ ಪಾಡ್ದು ಈ ಒಂಜಿ ಬಂದ ಒರಿದಿನ ಪಾಡೊಂದುಲ್ಲೆ. ಅಂಚ ನೆಯ್ ಪಾಡ್ದೆ ಮಲ್ತಂಡ ಮಸ್ತ್ ಲಾಯ್ಕ್ ರುಚಿ ಬರ್ಪುಂಡು. ಅಂಚ ಒಂದು ಯಾನ್ ಇಲ್ಲಡೆ ಮಲ್ದಿನ ನೆಯ್ಲ ಅಂಚ ಲಾಯ್ಕ್ ಉಪ್ಪುಂಡು ನೆಯ್ಲ ನಮ ಒಂತೆ ಬಂದ ಒರಿದಿತ್ತುಂಡು ಅವೆನ್ ದೋಸೆ ಮಲ್ಪುಗಂದಿಯೆ ಚಾಲ ಇಂಚಿಡು ಕೊದ್ಯೊಂದುಂಡು. ಇನ್ನು ಇದಾದ ಪನ್ನಾಗ ಸಂಕ್ರಾಂತಿ ವರ್ಷದ ಕಡೆತ ತಿಂಗೊಲ್ದ ಸಂಕ್ರಾಂತಿ ಅಂಚ ಅದು ಒಂಜಿ ವಿಶೇಷವಾಯಿನ ಸಂಕ್ರಾಂತಿಲ ಅಂಚನೆ ಇನ್ನು ಇಲ್ಲಾಗ್ಲ ಬರ್ಪೇರು ಕುಟುಂಬದಾಗುಲ್ ಮೇರ್ನ ದಯಪನ್ನಾಗ ಒಂಜಿ ಪರಾಕೆದ ಕೊರ್ರೆಗೊಂಡಿಗೆ ಪೂಮಂತ ಅಂಚದೊಂದು ಯಾನ್ ಮಣ್ಣಿ ಏಪಲ್ ಒಂಜೇ ಬಟ್ಟಲ್ ಮಲ್ಪುನು ಇನ್ನು 2 ಬಟ್ಟಲ್ ಮಲ್ದೆ ತುಲೇತ್ ಶೋ ಕಾಣ್ತುಲೆ ಒಂಜಿ 10-15 ನಿಮಿಷ ಬೇಯ್ತಂಡಾಂಡ್ ಒಂದಂತೂ ಆರೋಗ್ಯಕ್ಕೆ ಮಸ್ತ್ ಎಡ್ಡೆ ಅಂಚನೆ ಬಾರಿ ಪಿರಾಕದ ಒಂಜಿ ತಿಂಡಿ ಇಂದೆ ಪನೊಲಿ. ಈ ಒಂಜಿ ಮಣ್ಣಿ ಎಂಚ ಆತಂಡು ಬಂದು ಯಾನ್ ಕಮೆಂಟೆಡ್ ಪಾಡ್ಲೆ ಎಂದು ಪನೊಂದುಲ್ಲೆ ನಿಗುಲ್ವರ ಮಲ್ತದ ಐಡ್ ಬಕ್ಕ ಕಮೆಂಟೆಡ್ ಪಾಡ್ಲೆ ಅಂಚನೆ ಯಾನ್ಲ ಮೀದು ನೆಲ ಮಾತ ಒರೆಸದು ಜೋಕುಲೆಲ್ಲ ಒಂಜಿ ಸೈಡ್ ರೆಡಿ ಮಲ್ತಂದುಲ್ಲೆ. ದಯಪನ್ನಾಗ ಏರ್ಲ ಬತ್ತಿರಡ ನಮಕ್ ಅಗ್ಲೆಗ್ಲ ಏನೆಲ್ಲ ಕೊರಡಾಪುಂಡು ಅಂಚನೆ ಸಂಕ್ರಾಂತಿ ಲತೆ ಪೂಜೆಲ ಉಂಡು ಜೋಕುಲೆನ್ ರೆಡಿ ಮಲ್ಪುಡು ಅಂತೂ ಕಾಂಡೆದ ಇಂತು ಬಿಸಿ ಪನ್ಪಿನೇ ಬೊರ್ಚಿ ಅಂಚ ಇನಿ ಒಂಜಿ ಬಿಸಿ ಇಟ್ ಒಂದುಂಡು ಮಾತ ಬೇಲೆಲ ಏತ್ ವಿಡಿಯೋ ಆಪುಂಡು ಆತು ಮಲ್ಪುವೆ ಪನ್ನಿಗೊನೊಟ್ಟುಗು ಶೇರ್ ಮಲ್ತಂದುಲ್ಲೆ. ಅಂಚ ಯಾನಿತ್ತೆ ಕೇಪುಳ ಪೂ ಮಾತ ಗೆತ್ತೊಂದುಲ್ಲೆ ದೈವಲೆಗ್ ಕೇಪುಳ ಪೂ ಒಂಜಿ ಗಿಂಡೆ ನೀರು ಇಂದಿನಿ ಪಿರಕದಗುಲ್ ದೀತಿನಿ ಅಂಚದ ಕಾಟು ಮಾತ ಪೂ ಪಾಡುನೇಕ್ ಕೇಪುಳ ಪೂವೇ ನಮ್ಮ ಇಲ್ಲಡ್ ನಡ್ದು ಅವೆನೆ ಪಾಂಡ ಬಾರಿ ಎಡ್ಡೆ ನಮಕ್ ಕಾಟು ಪೂ ಸೇವಂತಿ ಅವೊಂದು ಪೂರ ಪಾಡ್ನೇಕ್ ಇಲ್ಲಡೆ ಕೇಪುಳದ ಗಿಡ ನಂಟ ಪೂ ಆಪುಣತೆ ಅಂಚೆ ಈ ಸಲ ಕೇಪುಳ ಅಂತೂ ಮಸ್ತ್ ಲಾಯ್ಕ್ ಆತುಂಡು. ಅಂಚೆ 2-3 ಗಿಡಕ್ಕುಲು ಉಲ್ಲ ಐಟ್ ಸಮಕಟ್ಟು ಪೂ ಇಜ್ಜಿ ಅಡ ನೆಟ್ಟು ಅಂತೆ ಲಾಯ್ಕ್ ಪೂ ಆತುಂಡು.
ಏನು ಒಂದು ಒಂಟೆತಾ ಮಿತ್ತರ್ರೆ ಮಿತ್ತದೇನು ಕೆಲವು ಪೂ ಅರ್ಲದಜಿ ದೊಂಬು ಸಮ ಪೂರಂದೆ ಚಳಿಕ್ ಜಾಲು ಮಾತ ನೀರು ಮಾಡಿ ಜಾಲು ನೀರು ಮಾಡ್ತಿಡ ನಾಯಿನ ಅಜ್ಜಿ ಅಲ್ಲ ಕಮ್ಮಿ ಈ ವರ್ಷದ ಕಡೆತ ತಿಂಗೊಳ್ದ ಸಂಕ್ರಾಂತಿಲ ಬಾರಿ ಪುರ್ಲುಡ ಆಂಡ್ ಅಂಚನೆ ಸಂಕ್ರಾಂತಿ ಆಯ್ ಬೊಕ್ಕ ಅಗುಲ್ಲ ತಿಂಡಿ ಮಾತ ತಿಂದು ಪೋಯೇರು ಅಂಚ ಅಗಲಿನ ಹೈಡ್ ಮಲ್ತೇನೆ ವೀಡಿಯೋಡು ಅಂಚ ಯಾನ್ ಇತ್ತೆ ತಿಂಡಿ ತಿನ್ನೊಂದುಲ್ಲೆ ಅಂಚದು ಈ ಒಂಜಿ ವಿಡಿಯೋಲ ಮುಗಿತೊಂದುಲ್ಲೆ ಎನ್ನ ಇನ್ನಿತ ವಿಡಿಯೋ ನಿಗಲೆಗ್ ಇಷ್ಟ ಅವು ಪಂದ್ ಎನ್ನುವೆ ಇಷ್ಟ ಅಂಡ ಎನ್ನ ವಿಡಿಯೋಗೆ ಒಂಜಿ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ನೆಕ್ಸ್ಟ್ ವಿಡಿಯೋದೊಟ್ಟಿಗೂ ಬರ್ಪೆ ಪನೊಂದು ಈ ಒಂಜಿ ವಿಡಿಯೋನು ಮುಗಿತೊಂದುಲ್ಲೆ ಸೊಲ್ಮೆಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.